सरीस किचन यान सरील मल्पुना सोल्मेलु इनी यान स्पेशल आयना फिश बिर्यानी एंच मल्पुनी पंद कोर्पे आंड ऐद दुंबु निकुलैन चैनल गे लाइक शेर बक सब्सक्राइब मल्पुना खंडित मरपोच्ची केलो बगित मीनुलेडु ई फिश बिर्यानी मल्परे आपुंडु इंत बिर्यानीगे यान मांजि मीननु देतोंदे मांजिड कप्पु मांजिला तिक्कुंडु अंचने बोल्दु मांजिला तिक्कुंडु इनित वीडियोडु यान बोल्दु मांजिन देतोंदे मांजि मीनद बिर्यानी मल्परे रेड कप दात बासमती रैस देतोंदे उन्नेन लायकड़ देक्कद ಒಂಜಿ 10 ನಿಮಿಷ ನೆನೆತದ್ದಿವೋಡು ಅಂಚನೆ ಮೀಡಿಯಂ ಸೈಜ್ ದ 4 ಮಾಂಜಿ ಮೀನು ದೇತೊಂದೆ ನಿಕಲು ಬೋಡಂಡ ಎಲ್ಲೆ ಸೈಜ್ ಇಜಂಡ ಮಲ್ಲ ಸೈಜ್ ಮೀನುಲ್ಲ ದೇತೊನೊಲಿ ಮಸಾಲಾಗ ಬೋಡಾದ ನೀರುಳ್ಳಿ ಕಾಯಿ ಮುಂಚಿ ಜಾಸ್ತಿ ಖಾರ ಬೋಡಾಂಡ ಒಂಚೂರು ಕಾಯಿ ಮುಂಚಿ ಸೇರ್ಪಾವಲಿ ಅಂಚನೆ ಬಡೆ ಸೊಪ್ಪು ಮೆಂತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ನಿಕಲ್ ಬೋಡಾಂಡ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ದ ಬದಲಾದ ನಿಕಲ್ ಇಡೀ ಶುಂಠಿ ಬೆಳ್ಳುಳ್ಳಿ ಪಾಡೋಲಿ ಅಂಚನೆ ಚೆಕ್ಕೆ ಬೊಕ್ಕ ಲವಂಗ ಒಂದಕ್ಕೆ ಒಂಚೂರು ನೀರು ಪಾಡ್ದ ಮಿಕ್ಸಿ ಜಾರ್ಡ್ ಒಂದೇತ ಪೇಸ್ಟ್ ಮಲ್ತದ್ದೀವೋಡು ಇದು ಒಂದು ಫ್ರೆಶ್ ತಾರಾಯಿ ಬೊಕ್ಕ ಕಸ್ಕಸ್ನ ದೆತ್ತೊಂದೆ ಮುಂದಿನ ನಮ್ಮ ಲೋ ಫ್ಲೇಮ್ ರೋಸ್ಟ್ ಮಲ್ತದ್ದೀವೋಡು ಇತ ಒಂಜಿ ಕಡಾಯಿನ ದೆತ್ತೊಂದು ಐಕು ಒಂತೆ ಎಣ್ಣೆ ಪಾಡ್ದು ನಮ್ಮ ಕಡೆದ್ದೀತಿನ ಪೇಸ್ಟ್ ಪಾಡ್ದು ಒಂಜಿ 5 ನಿಮಿಷ ಎಣ್ಣೆಡ್ ಫ್ರೈ ಮಲ್ಪಲೆ ರುಚಿಗೆ ಬೋಡಾಯಿನತ್ತು ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ಪಲೆ ಲಿಂಬೆದ ರಸ ಪಾಡ್ಲೆ ಅಂಚನೆ ಮಿಕ್ಸ್ ಮಲ್ಪಲೆ ಇತ್ತೆ ಮಿಕ್ಸಿ ದೆಕ್ಕಿನ ನೀರನ್ನು ಒಂತೆ ಪಾಡ್ಲೆ ಸರಿ ಮಿಕ್ಸ್ ಮಲ್ತದ ಮಂಜಲ್ದ ಪೊಡಿ ಸೇರ್ಪಾಲೆ ಇತ್ತ ಮಿಕ್ಸ್ ಮಲ್ತದ ಎಡ್ಡೆ ಕುದಿ ಬತ್ತಿ ಬೊಕ್ಕ ಮಾಂಜಿದ ತುಂಡುನು ಪಾಡ್ಲೆ ಮುಚ್ಚಳನ್ನು ಮುಚ್ಚಿದ 2-3 ನಿಮಿಷ ಬೇಯ್ಪಾಲೆ ಇತ ಮೀನಿನ ದೆತ್ತದ ತಿರುಗಾಡ್ದು ಪಾಡ್ಲೆ ಕೂಡ ಮುಚ್ಚಿದ ಒಂಜಿ 2 ನಿಮಿಷ ಬೇಯ್ಪಾಲೆ ಇತ್ತೆ ಮೀನದ ಮಸಾಲ ರೆಡಿ ಆಂಡ್ ನಮ್ಮ ಬಿರಿಯಾನಿ ಮಲ್ಪುನ ಪಾತ್ರೆ ತಂದು ಐಕ್ ಎಣ್ಣೆ ಪಾಡ್ಲೆ ಚೆಕ್ಕೆ ಬೊಕ್ಕ ಲವಂಗ ಸೇರ್ಪಾದ ನೆನೆದ್ದೀತಿನ ಅರಿನು ಪಾಡ್ದು ಫ್ರೈ ಮಲ್ಪುಲೆ ಈ ಅರಿನ ಒಂಜಿ 3-4 ನಿಮಿಷ ಫ್ರೈ ಮಲ್ಪೊಡಾಪುಂಡು ಐತ ನೀರು ಆಜಿನೇಟ ಫ್ರೈ ಮಲ್ಪುಲೆ
ಇತ್ತೆ ಉಂಡೆಕ್ ನೀರ್ ಸೇರ್ಪಾಲೆ ಮುಲ್ಪ ಯಾನ್ 2 ಕಪ್ ಅರಿಕ್ 3 ಕಪ್ ಹದ ಬೆಚ್ಚ ನೀರು ಪಾಡ್ದೆ ಅಂಚನೆ ಅದಟ್ಟು ಮಿಕ್ಸ್ ಮಲ್ಪಲೆ ಒರಿದಿನ ಲಿಂಬೆದ ರಸ ಪಾಡ್ಲೆ ರೋಸ್ಟ್ ಮಲ್ತಿನ ಕಸ್ಕಸ್ ಅಂಚನೆ ರೋಸ್ಟ್ ಮಲ್ತಿನ ತಾರಾಯಿನ ಐಕ್ ಪಾಡ್ಲೆ ತಾರಾಯಿ ರೋಸ್ಟ್ ಮಲ್ತಿನ ತಾರಾಯಿ ಪಾಡ್ಲ ಬಿರಿಯಾನಿ ಮಸ್ತ್ ರುಚಿ ಆಪುಂಡು. ಇತ್ತೆ ಒಂತೆ ಪುದೀನ ಸೊಪ್ಪು ಬೊಕ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಅದಟ್ಟು ಮಿಕ್ಸ್ ಮಲ್ತದ ಮುಚ್ಚಳನ್ನು ಮುಚ್ಚಿದ ಲೋ ಫ್ಲೇಮ್ 3-4 ನಿಮಿಷ ಬೇಯ್ಪಾಲೆ ಇತ್ತೆ ಬಿರಿಯಾನಿ ರೈಸ್ ಲಾಯ್ಕಾದ ಬೇಯ್ತದಂಡ ಉದುರುದುರ ಅದೆಲ್ಲ ಉಂಡು. ಇತ್ತ ಒಂಜಿ ಬಟ್ಟಲ್ಡ್ ಅರ್ಧದಾತ್ ಈ ರೈಸ್ ನ ಜೊತೆ ದಿಯೋಡು ಒರಿದಿನ ರೈಸದ ಮಿತ್ತಗ ಮಾಂಜಿ ಮೀನನ್ನು ಪಾಡ್ದು ಅಂಚನೆ ಒರಿದಿನ ಮಸಾಲನ ಸ್ಪ್ರೆಡ್ ಮಲ್ಪಲೆ ನಮ್ಮ ಆಲ್ರೆಡಿ ದೆತ್ತದ್ದೀತಿನ ರೈಸ್ ನ ಮೀನ್ದ ಮಿತ್ ಸ್ಪ್ರೆಡ್ ಮಲ್ಪಲೆ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಅಂಚನೆ ಗ್ರೇಟ್ ಮಲ್ತಿನ ಕ್ಯಾರೆಟ್ಸ್ ನ ಬಿರ್ಕ್ಲೆ ಇತ್ತೆ ಮುಚ್ಚಳ ಮುಚ್ಚಿದ ಲೋ ಫ್ಲೇಮ್ ಒಂಜಿ 2 ನಿಮಿಷ ಬೇಯ್ಪಾಲೆ ಇತ್ತೆ ಮಾಂಜಿ ಮೀನದ ಸ್ಪೆಷಲ್ ಬಿರಿಯಾನಿ ರೆಡಿ ಆಂಡ್ ಈ ಬಿರಿಯಾನಿ ರೋಸ್ಟೆಡ್ ತಾರಾಯಿ ದೊಟ್ಟು ಮಸ್ತ್ ರುಚಿಯಾದುಂಡು. ನಿಕ್ಲೆಗ್ಲ ಒಂದು ಖಂಡಿತ ಇಷ್ಟಾವು ನಿಕ್ಲ ಟ್ರೈ ಮಲ್ಪುಲೆ ಅಂಚನೆ ಈ ವಿಡಿಯೋ ಇಷ್ಟ ಅಂಡ ನಿಕ್ಲೆನ ಕಮೆಂಟ್ಸ್ ತೆರಿಪಾಲೆ.